ತುಂಬ ವೇನಗೆ ಅಪ್ಪೊಂಡಿಗೆ ನೀರು ಕೂಟ ರವಂಡಿ ಅಂದ ಸೊಸೈಟಿ ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್ ಎಂಚಲ್ಲ ಪೂರಕಲ್ಲ ಹುಷಾರು ಬಂದು ಏನಿದ್ದಾರೆ ಅಂಚನೆ ಮಸ್ತ್ ಮೆಸೇಜ್ ಬಂತೆ ದಾನೆ ವ್ಲಾಗ್ ಇದ್ದಿ ದಾನೆ ಕಮ್ಮಿ ಮಂತಾರೆ ಬಂದು ಕಾಲೇಜ್ ಬಿಸಿ ವರ್ಕ್ ಬಿಸಿ ಅಂದಿಗೆ ಬಾಯ್ ಎಂಚಿನ ಅವಸ್ಥೆ ಮಾರ ಇರನ ಕೇಳೊಂದಿಲ್ಲ ಪಾಪೆ ರಾದ ಅವಸ್ಥೆ ಇರು ಮಂಗಮಾಯ ಊರು ಇಟ್ಟೇರು ಊರಿಗೆ ಹೋದ್ ಬತ್ತೇರು ವಿ ಆರ್ ಬ್ಯಾಕ್ ಅಂಚ ಬತ್ತಿ ಬಕ್ಕ ಒಂಜಿ ಈ ವ್ಲಾಗ್ ಒಂಜಿ ಡಿಫ್ರೆಂಟ್ ಆದ ಪಡ್ಕೊಂಡ್ ಎನ್ನದು ಮಂತೊಂದಿಲ್ಲ ವಿಷಯದಾದ ಪಂಡ ನಮ್ಮ ವರ್ಷಲ ಒಂಜಿ ಎಲ್ಲೆ ಮಟ್ಟದ ಒಂಜಿ ಸೇವೆ ಅಂದತ್ತದ ಅದೊಂದು ಎಂಕ್ಲೆ ಗೊತ್ತುಜ್ಜಿ ಈ ಬ್ಲಡ್ ಡೊನೇಷನ್ ಮನ್ಪುನ ಒಂಜಿ ಕಾರ್ಯ ಎಂಕ್ಲು ಮಂತೊಂದಿಲ್ಲ ಅದೇ ಬಾಯಿ ಒಂಜಿ 15 ವರ್ಷದಿಂಚ ಬ್ಲಡ್ ಕೊರೊಂದಿಲ್ಲರಿಗೆ ಯಾನೊಂಜಿ 4-5 ವರ್ಷದ ಕೊರೊಂದಿಲ್ಲ ಅಂಚ ಅದ ಎಂಕ್ ಆ ಒಂಜಿ ಎಡ್ಡೆ ಕಾರ್ಯಗ್ ದುಬೈಡ್ ಒಂಜಿ ಮುಲ್ಪ ಒಂಜಿ ತಿಯಾ ಸಮಾಜ ಪಂದ್ ಉಂಡು ಅಕ್ಕಲು ಈ ಬ್ಲಡ್ ಡೊನೇಷನ್ ಏನು ಆರ್ಗನೈಸ್ ಮಂತೇರು ಅಂಚ ಅಕ್ಕಲ ಒಂಜಿ ಇನ್ವಿಟೇಷನ್ಗೆ ಎಂಕ್ಲ ಒಂಜಿ 3 ಜನ ಉಲ್ಲೈತೆ ಎಂಕ್ಲ ಸೈಡ್ ಇರ್ತದೆ 3 ಜನ ಎಂಕ್ಲ ಫ್ಯಾಮಿಲಿ ಇರ್ತದೆ 3 ಜನ ಪೋಂದಿಲ್ಲ ಎಂಕ್ಲ ಆಯ್ತ ಮೇನ್ ಜನ ಫಿಕ್ ಮಂಪೇರ ಪೋಂದಿಲ್ಲ ಆಡ ಪಾತ್ರ ಬಕ್ಕ ಅಲ್ಪ ಬೋದು ಅಕ್ಕಲ ಈ ನೇತ ಮೇನ್ ಇಂಟೆನ್ಷನ್ ದಾದ ಎಂಚ ಯೂಸ್ ಆಪುಂಡು ಈ ಬ್ಲಡ್ ಡೊನೇಟ್ ಮಂತ್ ನೀನ್ ಮಾತ ಕೇನ್ಗ ಇಂಕ ಟ್ರೈ ಮನ್ಪುವ ಗೊತ್ತಿಜ್ಜಿ ಅಲ್ಪ ಇಂಚ ಸಿಚುವೇಶನ್ ಬಂದ ವಿಡಿಯೋದ ಪೇರ ಉಟ್ಪೇರ ಇಜ್ಜ ಎಂಕ್ಲ ಗೊತ್ತಿಜ್ಜಿ ಪೋಯ್ ಆ ಬತ್ತರು ಒಂಚೂರು ಲೇಟ್ ಮಾಡ್ತೀರಿ ಒಂದು 6 ಗಂಟೆ ಮೀರು ಬತ್ತೀರಿಗೆ ಅಂತ ಬತ್ತೇರಿ ಅಂತ ಹೆಂಗ್ ಅಪ್ಪ ಬಂಡೈತೆ ನಿಗಲ್ಲ ಒಂದ್ ಜನ ಬರೋದಲ್ಲಿ ಆಯ್ತು ಮೇನ್ ಮುಂದಾಳತ್ತಲ್ಲ ಜನ ರಜ್ಜನಲ್ಲಿ ನನಗಲೇ ನಮಸ್ಕಾರ ಮಾಡಿ ಬ್ಲಾಗ್ ಬರ್ಬೇಕು ಮಾಡಿ ಮುಗಿಲು ಬ್ಯಾನಿಗೆ ಏನ ತುಂಬದೇ ಏನು ತುಂಬದೇ ಮುಗಿಲು ಬೇನಗೆ ಅರಿತ ಮುಚ್ಚತ್ತು ಪಡು ಪಕ್ಕ ಪಡು ಇತ್ತ ಬ್ಲಡ್ ಡೊನೇಷನ್ ಪೋಂದಿಲ್ಲ ಆಯ್ತು ವಿಷಯ ಎರಡು ಪಾತ್ರ ಬಂದ್ಲಿ ವರ್ಷ ಬರೋ ಮನ್ಪುನ ಇನ್ನಿಗೆ ಮಲ್ತದ್ದು ಓಕೆ ಫಸ್ಟ್ ಎಸ್ ಹೆಂಗೆ ಫಸ್ಟ್ ದುಬೈ ಅನ್ಕೋನ ಬೊಕ್ಕ ದಾದ ವಿಷಯ ತಿಯ ಸಮಾಜ ದಾದ ನಿಕ್ಲೆ ಇಂಟೆನ್ಷನ್ ಪಂಡ ಇಂಟೆನ್ಷನ್ ಅದ ಬ್ಲಡ್ ಇದೆ ಅದು ಆಯ್ತು ನಿಕ್ಕೆ ಹಾಸ್ಪಿಟಲ್ ಬರ್ತಾರೆ ಅದು ನಿಕ್ಲ ಸಮಾಜದ ಅಂತ ಬಾಕಿ ದಾಖಲೆಗಳ ಇದು ಅಂತ ಮಾತ್ರೆಗಳಿಗೆ ಅವು ಅಕ್ಲಿಗೆ ಮೆಕ್ಲಿಗೆ ಮಾತ್ರ ಯೂಸ್ ಆಪಣಿಗೆ ಅದು ಬಟ್ ಇಂಡಿಯಾದಾಗ ಊರಕ್ಲಿಗೆ ಮಾತ್ರ ಊರಕ್ಕೆ ಮೂಲ ಇರುತ್ತೆ ಅವು ಇತ್ತನಲ್ಲ ಬ್ಲಡ್ ಅವು ಏರಿಯಾಗ ಗೊತ್ತಾಗಲ್ಲ ನೀರಿಗೆ ಕೊರ್ನೆ ಬ್ಲಡ್ ಅವು ಬೇತೆ ಏರಿಯಾಗಲ್ಲ ಒಂದು ಆರೆಂಜ್ ಕೊಡ್ಬೇಡ ಆರೆಂಜ್ ಕೊಡ್ಲಿಕ್ಕೆ ಆರೆಂಜ್ ಪಕ್ಕ ಜ್ಯೂಸ್ ಸ್ಯಾಂಡ್ವಿಚ್ ಕೊಡ್ಬೇಡ ಸ್ಯಾಂಡ್ವಿಚ್ ಕೊರ್ವೇರಿ दादा को रुपये बका दूका इतना इंग्ल बिदाडिया इंग्ला मास्टर ब्लास्टर्स सत्सर नमस्ते आते वस्त कमी बर्ती ఒక ఇంట్లో ఫాస్ట్ అండ్ ఫ్యూరియస్ ದ ಡ್ರೈವರ್ లేరు ನಮ್ಮ ಡ್ರೈವರ್ ಇದ್ದ ಸಾರಿ ಬಾಯ್ ನಮ್ಮ दीक्षित ब्लड कोरियर ब्लड कोरिये ಎಂಚಂದ ಅಪ್ಪೊಂಡಿಗೆ ನೀರು ಕೂಟ ರವಂಡಿ ಅಂದ ಬಕ್ಕ ಎಂಚಂದ ಬ್ಲಡ್ ಕೊರ್ದು ಪೊನ್ನು ಐತಿ ಬ್ಲಡ್ ಅಂದ್ರೆ ಗೊತ್ತಾಯ್ತು ಬ್ಲಡ್ ಪೋಯಿನೇ ಗೊತ್ತಾಯ್ತು ನಲ್ಲ ಒಂಜಿ ಬಕೆಟ್ ಕೊಡ್ತಲ್ಲ ಕೊಡ್ತಾರ
ಅತ್ತೆ ತಾರೆ ತಿರ್ಕು ಕೊಡ್ತಲ್ಲಿ ತಾರೆ ತಿರ್ಕುನ ತಾರೆ ತಿರ್ಕುನ ಮೋನೆ ತಿರ್ಕುನ ಒಂಜಿ ಕಿವಿತ ಜ್ಯೂಸ್ ಪರಿಯೆ ಕೇಕಲ್ ಇತ್ತು ಅದು ಉಂಡು ತಿನ್ಲಿ ಬಂಡೆ ಬೊಚ್ಚಿ ಬಂಡೆ ಹೌದಾನೆ ಏನು ಒಣಸ್ ಮಂದಿ ಬರ್ತಾ ಬಂಡೆ ಅತ್ತ ಬ್ಲಡ್ ಕೊರ್ನೆ ಬೇಜಾರದ ಸಂಗತಿ ಮಂಡ ಬ್ಲಡ್ 2 ಜನಕ್ಕೆ ಬ್ಲಡ್ ಕೊರ್ರೆ ಚಾನ್ಸ್ ಆಯ್ತು ಆ 2 ಜನ ತೋಜಾವತುಲೆ ಒಂಜಿ ಮೇರು ಬಕ್ಕಂಜಾರು ಬಕ್ಕವು ಆಲು ಎಲ್ಲದಾಲ್ ಕೊರ್ಪು ಜಲ ವಿಷಯ ಗಂಭೀರ ಬಂಡ ಅವು ಒಂದು ಊರ್ದು ಬತ್ತದ 1 ತಿಂಗಳ ಕರಿಯೋಡಿಗೆ ನಾವು ಒಂದು ಡಿಸೀಸ್ ಒಂದು ಊರ್ಡು ಪ್ರಾಬ್ಲಮ್ ಕಫಾಗೆ ಮಲೇರಿಯಾ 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 ಅದಿಷ್ಟು ನಮ್ಮ ಇಂಡಿಯಾ ಉಂಡು ಐದು ಕೊರ್ರ ಆಯ್ಜಿಗೆ ಎಂದು ನಾಲ್ಕು ನಾನು ನೆಕ್ಸ್ಟ್ ಬ್ಲಡ್ ಕೊಂಡು 45 ml ನೀರು 45 ml ನನ್ನ 45 ml ಎಂಚ ಬರ್ಕೊಂಡು ತೂಕ ಓಕೆ ನಮಸ್ಕಾರ ಇನ್ನು ಎಂಕ್ಲು ದುಬೈಡ್ ಬ್ಲಡ್ ಡೊನೇಷನ್ ಸೆಂಟರ್ ಉಲ್ಲ ನಮ್ಮ ಏರಿಯಾ ಒಂದು ಉಮೇಶ್ ನಂತೂರು ಬಂದಿರ್ತೇವೆ ಓಕೆ ಅವ್ರನ್ನ ನೆನಪಿಗೋಸ್ಕರ ಅದು ನೀ ತೀಯ ಸಮಾಜದ ಬ್ಲಡ್ ಡೊನೇಷನ್ ಮಲ್ತೊಂದು ವ್ಯಾಪಾರ ಮಲ್ಪು ಇರಕ್ಲು ಅಂಡ್ ಇನ್ನಿತ ಪ್ರೋಗ್ರಾಮನ್ನು ಅರೆಗೆ ಡೆಡಿಕೇಟ್ ಮಲ್ತೇವೆ ಅಂಚ 10-40 ಡೋನರ್ಸ್ ಬರ್ತೇವೆ 25-30 ಡೋನರ್ಸ್ ಆಲ್ರೆಡಿ ಬ್ಲಡ್ ಡೊನೇಷನ್ ಮಲ್ತು ದಾಂಡು ಶೋಧನಗಳು ಬೈದೇರು ಬೊಕ್ಕ ನಮ್ಮ ಕರ್ನಾಟಕ ಸಂಘದಕ್ಕೆಲ್ಲ ಬೈದೇರು ಸುಮಾರು ಅಸೋಸಿಯೇಷನ್ದಾಗಲು ಬೈದೇರು ಮಾತಾಡಿನ ಸಪೋರ್ಟ್ ಮಸ್ತ್ ಥ್ಯಾಂಕ್ಸ್ ಜಿಯೋ ವರಿತೊಂದು ಪ್ಲೇ ಬ್ಲಡ್ ಪ್ಯೂರಿಫೈ ಹಾಕೊಂಡು ತೀರಾ ರೀಸೈಕಲ್ ಎಲ್ಲ ಹಾಕೊಂಡು ರೆಡ್ ಎಲ್ಲ ಮತ್ತೆ ನನಂಚಿನ ಒಂದು ಕೆಲವು ಸಲ ನಂಗೆ ವಿಷಯ ಗೊತ್ತು ಬುಜ್ಜಿ ನಾವು BP ಹೈ ಉಂಡ ಶುಗರ್ ಉಂಡ ಇಂಚಿನ ಗೊತ್ತಾಗ ಮೂರು ಬ್ಲಡ್ ಕೊರ್ಪುನ ಒಂದು ಬಾನೆಡ್ ಬಂದಾಗ ಅದನ್ನು ಚೆಕ್ ಮಾಡ್ಕೊಂಡು ಗೊತ್ತಾಗ ಅವಾಗ ಪ್ಲೇಟ್ಲೆಟ್ ಕಮ್ಮಿ ಹೆಮೋಗ್ಲೋಬಿನ್ ಕಮ್ಮಿ BP ಹೈ ಸೊ ಪ್ರಿಕಾಷನ್ ಎಲ್ಲ ತಗೊಂಡು ಯಾಕಂದು ಒಂಜಿ ಮನುಷ್ಯ ನನಗೆ ಮನುಷ್ಯಗೆ ಹೆಲ್ಪ್ ಮಾಡ್ಬೋದು ಮಾನಿಟರ್ ಇಜ್ಜಿ ಅಂತ ವಾಲಂಟಿಯರ್ responsibility towards the society. yes It is our responsibility towards the society. ಯಾಪಲ ಊರು ಕೊರಂತ ಯಾಪಲ ಊರು ಕೊಂಚ ಕಾಲ ಗೊತ್ತು ಪಾಪ ಚೆಕ್ ಮತ್ತೆ ನಾಲ್ಕು ಗೊತ್ತಾಗ ನಾಲ್ಕು ಹೆಮೋಗ್ಲೋಬಿನ್ ಜಾಸ್ತಿ ಬೋಡ ಅವ್ರಿಗೆ ತುಂಡು 15 14 ಗುಂಪುಲು ಎಷ್ಟೋ ಜನ ರಿಜೆಕ್ಷನ್ ರಿಜೆಕ್ಷನ್ ಆನಲ್ಲ ಮಲ್ಲಜ್ಜಿ ಅಕ್ಲೆ ಪ್ರಿಕಾಷನ್ ಇತ್ತು ಎಂಚ ಮಣ್ಪೊಲಿ ಕಂಟ್ರೋಲ್ ಮಣ್ಪೊಲಿ ಇರಬಹುದು ಹೆಮೋಗ್ಲೋಬಿನ್ ಮಿಕ್ಸ್ ಬರ್ಬಲ್ಲ ಅಂಚಿನ ಖಜೂರನ್ನ ರಾಗಿದ ಪೇರು ಹಿಮೋಗ್ಲೋಬಿನ್ ಜಾಸ್ತಿ ಮಲ್ಪರೆ ಬೆಸ್ಟ್ ಈತ ರಾಗಿನ ರಾತ್ರಿ ನೀರು ಪಾಡ್ದಿಲ್ಲ ಯಾಕೆ 2 ಸ್ಪೂನ್ ಕೋಕೋನಟ್ ಪಾಡ್ಲೆ 2 ಕ್ಯಾಶ್ಯೂನಟ್ ಪಾಡ್ಲೆ ಪೇಸ್ಟ್ ಗಿಪ್ಲೆ ಚೂರು ಬೆಲ್ಲ ಪಾಡ್ದು ಪಡ್ಲೆ ಇಮಿಡಿಯೇಟ್ ಸೇಮ್ ಡೇ 0.5 ಜಾಸ್ತಿ ಆಪಣದೆ ಅಜ್ಜಿನಗಳು ಬಂತಾರೆ ಖಜೂರುಂಡು ದಾಳಿಂಬಡುಂಡು ಪೂರ ಸ್ಲೋ ಅದೇ ಒಂದು ಇಮಿಡಿಯೇಟ್ ಇಫೆಕ್ಟ್ ಅದೇ ಥ್ಯಾಂಕ್ ಯು ಖಜೂರ ದಿನಾಲ ಮಂಜಿ ಮುಲ್ಪ ಅದೇ ರಾತ್ರಿ ನೀರು ಬಾರ್ದು ಕಾಂಡೆ ಬೆಸ್ಟ್ ಇಂಚಿನ ಹೆಲ್ಪ್ ಮಾಡ್ಕೊಂಡು ಪ್ಲೇ ಬ್ಲಡ್ ಕೊರೋದು ಜೀವರಿ ಥ್ಯಾಂಕ್ ಯು ಲಾಸ್ಟ್ ಕಾದು ಮಾತ ಕಾರ್ಯಕ್ರಮ ಇಟ್ಟು ನೆರವೇರು ನೆತ್ತರಿ ಕೊರಿಯ ನಾಲ್ಕು ಬೋಂಡು ದಾಳಿತನ ಇಲ್ಲಡಬಹುದು ನಿಂಗರ ನಿಂಗುನಿ ನಿಂಗರ ಮಸ್ತ್ ಅಕೆಂದ್ರೆ ಮಸ್ತ್ ಕೊರಿಯರು ಐಕ್ಲ ಥ್ಯಾಂಕ್ ಯು ಸೋ ಮಚ್ ತೀಯ ಸಮಾಜ ಐದು ಅಧ್ಯಕ್ಷರು ಮೂಲಲೇರು ಮೊನಗೊಚ್ಚಿ ಅದನ್ನ ಉಪಾಧ್ಯಕ್ಷರು ಎದುರುಕೊಳ್ಳೇರು ಅರ್ಲ ಮೊನಗೊಚ್ಚಿ ಅಕೌಂಟೆಂಟ್ ಮೂಲಲೇರು ಕೊಡ್ತಾರೆ ಅಂಚಾದ ಪೋಯಿ ನನ್ನ ಥ್ಯಾಂಕ್ ಯು ಸೋ ಮಚ್ ತೀಯ ಸಮಾಜದ ಕ್ಲಿಗ್ ಈ ಅವಕಾಶ ಕೊರ್ನೆಕ್ ಥ್ಯಾಂಕ್ ಯು ಬಕ್ಕ ನೆತ್ತರ ಕೊರ್ಲೆ ಜ್ಯೂಸ್ ಬರ್ಲಿ ಬಾಯ್ Just